ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 21/8/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಈ ಪರತ್ ಪ್ರಪಂಚ ಇತ್ತೆ ಮಣ್ಣುಡು ಸೇರ್ದು ಧೂಳಾಪುಂಡು. ಆಯ್ನೆಡ್ದವರ ಈ ಧೂಳುರ್ದು ಸೇರ್ದು ಪೋಪುನಂಚಿನ ಪ್ರಪಂಚೊಡ್ದು ತಮ್ಮ ಬುದ್ಧಿಯೋಗನು ದೆತ್ತು ಪಾಡ್ಲೆ. ಪ್ರಶ್ನೆ: ಮನುಷ್ಯರ್ನ ವಾವೊಂಜಿ ಇಚ್ಛೆನು ಒರಿ ಬಾಬನೆ ಪೂರ್ಣ ಮಲ್ಪೆರೆ ಸಾಧ್ಯ? ಉತ್ತರ: ಮನುಷ್ಯರು ಶಾಂತಿ ಪಡು ಪಂದು ಇಷ್ಟ ಮಲ್ಪೆರು, ಅಂಡ ಅಶಾಂತ ಅದು ಏರು ಮಲ್ಪೆರು ಪನ್ಪುನ ಏರೆಗ್ಲ ತೆರಿದಿಜಿ. ನಿಕುಲು ಅಕ್ಲೆಗ್ ತೆರಿಪಲೆ ಪನೊಡು ಪಂಚವಿಕಾರೊಳೆ ಅಶಾಂತ ಅದು ಮಲ್ಪುನು ಪಂದು. ಭಾರತೊಡು ಏಪ ಪವಿತ್ರತೆ ಇತ್ತುಂಡು ಅಪಗ ಶಾಂತಿಲ ಇತ್ತುಂಡು. ಇತ್ತೆ ಬಾಬಾ ಕೂಡ ಪವಿತ್ರ ಪ್ರವೃತ್ತಿ ಮಾರ್ಗನು ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಅಲ್ಪ ಸುಖ ಶಾಂತಿ ಮಾತಲ ಉಪ್ಪುಂಡು. ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗ ಬಾಬನ ಬುಡಿಯರಡ ಬೇತೆ ಏರ್ಲ ತೆರಿಪೇರೆ ಸಾಧ್ಯ ಇಚ್ಚಿ. ಗೀತೆ: ಈ ಪಾಪದ ಪ್ರಪಂಚೊಡ್ದು ಎಂಕ್ಲೆನ ದೂರ ಲೆತ್ತೊಂದು ಪೋಲೆ. ಓಂ ಶಾಂತಿ. ಇಂದು ಏರ್ನ ಸತ್ಸಂಗವಾದುಂಡು. ಮನುಷ್ಯರು ಬೇತೆ ಸತ್ಸಂಗಲೆಗ್ ಪೋನಗ ಅಲ್ಪ ಏರಾಂಡಲ ಒರಿ ಸಾಧು ಸಂತ ಮಹಾತ್ಮ ಇಂಚಿನಕುಲು ಗದ್ದಿದ ಮಿತ್ತು ಕುಲ್ಲೊಂದು ಶಾಸ್ತ್ರ ಇಂಚಿನ ತೆರಿಪವೆರು. ಆಂಡ ಅಲ್ಪ ಒವ್ವೆ ಗುರಿ ಉದ್ದೇಶಲು ಇಜ್ಜಿ. ಸತ್ಸಂಗೊಡ್ದು ಎಂಚಿನ ದಿಕ್ಕುನು ಪನ್ಪುನ ಏರೆಗ್ಲ ತೆರಿದಿಜ್ಜಿ. ಗುರುಕುಲ್ನ ಅನುಯಾಯಿಲು ಮಾತ್ರ ಅಲ್ಪಗು ಬರ್ಪೆರು ಪಂಡತ್ತು. ಏರ್ ಬೋಡಾಂಡಲ ಪೋದು ಕುಲ್ಲೊಲಿ. ಅನುಯಾಯಿಲಾವಡು ಅತ್ತುಂಡ ಏರೆ ಆವಡು ಒವ್ವೆ ಧರ್ಮದಕುಲು ಆದುಪ್ಪು ಇಂಚಿನ ಮಹಾತ್ಮೇರ್ ಬೈದೆರು ಪಂದು ತೆರಿನ ತಕ್ಷಣ ಬಲ್ತು ಪೋಪೆರು. ಐಕ್ ಸತ್ಸಂಗ ಪಂದು ಪನೊಡಾಪುಂಡೆ. ಮಹಾತ್ಮ ಮುಂಚಿನಕುಲು ಒಂಜತ್ತು ಒಂಜಿ ವೇದ ಶಾಸ್ತ್ರದ ಪಾತೆರು ತೆರಿಪೆರು. ವಾಸ್ತವಡು ಸತ್ಯ ಪರಮಾತ್ಮ ಒರಿಯಾದುಲ್ಲೆರು. ಬಾಕಿ ಮಾತಲ ಮನುಷ್ಯರನ ಸಂಘವಾದುಂಡು. ಸತ್ಯ ಪರಮಾತ್ಮನೆ ನರರ್ದು ನಾರಾಯಣ ಅದು ಮಲ್ಪನ ಕಥೆಯನ್ನು ತೆರಿಪೊಂದುಲ್ಲೆರು. ಸತ್ಯನಾರಾಯಣನ ಕಥೆ ಪೂರ್ಣ ಅಮಾವಾಸ್ಯದ ದಿನ ಆಪುಂಡು. ನಿಕುಲಿತ್ತ ತೆರಿಯೊಂದರು ಸತ್ಯ ಸತ್ಯ ಪೂರ್ಣ ಅಮಾವಾಸ್ಯ ಇಂದು ಆದುಂಡು ಪಂಡು. ಏಪ ರಾತ್ರಿಡ್ದು ಪಗೆಲಾಪುಂಡು ಅಪಗ ನಿಕುಲು 14 ಕಲ ಸಂಪೂರ್ಣ ಆಪರು. ವಾಸ್ತವಡು ಜ್ಞಾನ ಸೂರ್ಯಗ್ ಏಪಲ ಗ್ರಹಣ ಪತ್ತುಜಿ. ಗ್ರಹಣ ಈ ಸೂರ್ಯ ಚಂದ್ರಗ್ ಪತ್ತುಂಡು. ಅವು ಪೃಥ್ವಿಗ್ ಪಂಡ ಭೂಮಿಗ್ ಬೊಲ್ಪುನು ಕೊರ್ಪುಂಡು. ಜ್ಞಾನ ಸೂರ್ಯೆ ಮಾತೆರೆಗ್ಲ ಬೊಲ್ಪುನು ಕೊರ್ಪುನು ಅಂಚಿನಾರಾದುಲ್ಲೆರು. ಆರ್ನ ಮಹಿಮೆನು ಗಾಯನ ಮಲ್ಪೆರು. ಸೂರ್ಯ ಜ್ಞಾನ ಸೂರ್ಯ ಪ್ರಕಟ ಮುಲ್ಪ ನಿಕುಲು ಮಾತ ಜೋಕುಲು ಕುಲ್ದರು. ಪಿದೈದಕ್ಲೆನು ಉಲೈಗ್ ಬುಡ್ಪುಜೆರು. ದೇಪಂಡ ಅಕುಲು ಎಂಚಿನಲ ಅರ್ಥ ಮಲ್ತೊನುಜೆರು. ಯಾನ್ ನಿಕುಲು ಜೋಕುಲ್ನ ಎದುರುಡು ಬೈದೆ ಪಾಪಾತ್ಮೆರನು ಪುಣ್ಯಾತ್ಮ ಅದು ಮಲ್ತೊಂದುಲ್ಲೆ. ಮಂದಿರಗು ಯೋಗ್ಯ ಅದು ಮಲ್ತೊಂದುಲ್ಲೆ ಪಂದು ಬಾಬಾ ಪನ್ಪೆರು. ಅವು ಪಾವನ ಪ್ರಪಂಚ ಶಿವಾಲಯವಾದುಂಡು. ಶಿವನೇ ಸ್ವರ್ಗನು ರಚನೆ ಮಲ್ಪೆರು. ಐಟ್ ಏರುಪ್ಪೆರು. ಏರ್ನ ಚಿತ್ರನು ಮಂದಿರಡು ದೀಪೆರೋ ಅಕುಲೆ ದೇವಿ ದೇವತೆಲುಪ್ಪೆರು. 5000 ವರ್ಷದ ಪಿರೋಡು ದೇವಿ ದೇವತೆಲು ಈ ಭಾರತಡು ಇತ್ತೆರು. ಸ್ವರ್ಗುಡು ರಾಜ್ಯ ಮಲ್ತೊಂದಿತ್ತೆರು. ಏಪ ರಾಜ್ಯ ಮಲ್ಪೆರು, ಎಂಚ ರಾಜ್ಯನು ಪಡೆಪೆರು ಇಂದೇನು ಈ ಪ್ರಪಂಚದಕುಲು ತೆರಿಯೊಂದಿಜೆರು. ನಿಕುಲು ಜೋಕುಲ್ಲ ತೆರಿಯೊಂದರು. ಅವು ಹೊಸ ಪ್ರಪಂಚವಾದಿತ್ತನು. ಇಂದು ಪರತ್ ಪ್ರಪಂಚವಾದುಂಡು. ಭಾರತವಾಸಿಲು ಪನ್ಪೆರು ಹೊಸ ಪ್ರಪಂಚ ಹೊಸ ಭಾರತ ಬರಡು ಪಂದು. ಇಡೀ ವಿಶ್ವದ ಸರ್ವಶಕ್ತಿಯಂತ ರಾಜ್ಯ ಬರಡು ಪಂದು ಆತ್ಮದ ಬುದ್ಧಿಡು ಬರ್ಪುಂಡು. ಮುಲ್ಪ ದೇವಿ ದೇವತೆನ ರಾಜ್ಯ ಎತ್ತನು. ಅಂಡ ಪಾಪ ಈ ಜನಕ್ಲೆಗ್ ತೆರಿದಿಜ್ಜಿ. ಈ ಸರ್ವಶಕ್ತಿಯಂತನ ಅಧಿಕಾರದ ರಾಜ್ಯ ಏಪ ಬೊಕ್ಕ ಏರು ಸ್ಥಾಪನೆ ಮಲ್ತೆರು ಪಂದು ಒವ್ವಾಂಡಲ ಒಂಜಿ ಸಮಯ ಅವಶ್ಯವಾದುಪ್ಪುಂಡು. ಭಾರತ ಬಂಗಾರದ ಪಕ್ಷಿ ಆದಿತ್ತನು ಪಂದು ನಿಕ್ಲೆಗ್ ತೆರಿದನು. ನಿಕುಲಿತ್ತೆ ಏರ್ನ ಸಂಗೋಡು ಕುಲ್ದರು. ವಾ ಮಹಾತ್ಮ ಬೈದೇರು ಶ್ರೀಕೃಷ್ಣ ಅಂತೂ ಭಗವಾನ್ ವಾಚ ಪಂದು ಪನ್ಪುಜೆರು. ಯಾನು ನಿಕಲಿಗೆ ರಾಜಯೋಗನು ಕಲ್ಪವೆ. ನಿಕುಲು ಜೋಕುಲ್ನ ಬುದ್ಧಿದ ಬೀಗ ಇತ್ತೆ ಓಪನ್ ಆವೊಂದುಂಡು. ಇಡೀ ಭಾರತ ಪ್ರಪಂಚ ಮಣ್ಣುಡು ಸೇರ್ದು ಧೂಳಾತುಂಡು ಪಂದು ನಿಕ್ಲೆಗ್ ತೆರಿದುಂಡು. ಮನುಷ್ಯರು ಶಾಂತಿನಿ ಇಷ್ಟ ಮಲ್ಪೆರು. ಆಂಡ ಶಾಂತಿನಿ ಏರು ಸ್ಥಾಪನೆ ಮಲ್ಪೆರೆ ಸಾಧ್ಯ? ಸುರುಕು ಅಕ್ಲೆನ್ ಕೇನೋಡಾಪುಂಡು. ನಿಕ್ಲೆನ ಅಶಾಂತಿ ಆದ್ ಏರು ಮಲ್ತೆರು? ಈ ಪಂಚ ವಿಕಾರೊಲೇ ಎಂಕ್ಲೆನ ಅಶಾಂತ ಆದ್ ಮಲ್ತುಂಡು ಪಂದು ಅಕುಲು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಭಾರತಡು ಪವಿತ್ರತೆ ಉಪ್ಪುನಗ ಅಲ್ಪ ಶಾಂತಿಲ ಇತ್ತುಂಡು. ಪವಿತ್ರ ಪ್ರವೃತ್ತಿ ಮಾರ್ಗದಕುಲು ಪುನಗನೆ ಮನುಷ್ಯರು ಹೆಚ್ಚ ಸುಖೊಟ್ಟಿತ್ತೇರು. ಇತ್ತೆ ಅಪವಿತ್ರ ಪತಿತ ಪ್ರವೃತ್ತಿ ಮಾರ್ಗವಾದ ಪೋತುಂಡು. ಇಂದೆತ ಗುರುತುಲಾ ಉಂಡು. ಮಂದಿರಡು ದೇವತೆಲ್ನ ಮಹಿಮೆಯನ್ನು ಮಲ್ಪೆರು. ಎಂಕುಲು ನೀಚೆರು ಪಾಪಿಲಾದುಲ್ಲ. ಎಂಕುಲು ನಿರ್ಗುಣ ಧಾರಿಯಾಡು ದಾರೆಡು ಒವ್ವೆ ಗುಣ ಇಜ್ಜಿ. ಮನುಷ್ಯರು ಗಾಯನ ಮಲ್ಪೆರು. ಆಂಡ ಅರ್ಥದಾಲ ತೆರಿದಿಜಿ. ಏಪ ಮನುಷ್ಯ ದೇವ್ ಬಾಬಾ ಬರ್ಪೆರೋ ಅಪಗ ಜೋಕುಲ್ನ ಬಗ್ಗೆ ಪರಿಶ್ರಮ ಮಲ್ಪೆರು. ಬಾಬಲ ಜೋಕುಲ್ನ ಕೈತಲೆ ಬರ್ಪೆರು. ಮುಲ್ಪ ಒವ್ವೆ ಸಾಧು ಸಂತೆರು ಕುಲ್ದಿಜೆರು. ಮೊಕುಲಂತೂ ದೇಹದಾರಿಯಾದುಲ್ಲೆರು. ಆಂಡ ನಿಕಲ್ನ ದೃಷ್ಟಿ ಮಿತ್ತು ಉಂಡು. ಎಂಕುಲು ಶಿವಬಾಬಾ ಆರೆರ್ದು ಕೇನೊಂದುಲ್ಲ. ಎಂಕ್ಲೆಗ್ ಒವ್ವೆ ದೇಹದಾರಿನ ಕಡೆ ದೃಷ್ಟಿ ಇಜ್ಜಿ. ಕೃಷ್ಣನ ದೇಹದಾರಿ ಬಾಲೆ ಆದುಲ್ಲೆ. ಗರ್ಭೊಡ್ದು ಜನ್ಮವನ್ನು ದೆತೊನುವೆ. ಪ್ರತಿಯೊಂಜಿ ಆತ್ಮಗುಲ ತನ್ನದೇ ಆಯಿನ ದೇಹ ಉಂಡು. ಶಿವಬಾಬಾಗಂತೂ ತನ್ನದೇ ಆಯಿನ ದೇಹ ಇಜ್ಜಿ. ದೇಹಗು ಪುದರ್ ಉಪ್ಪುಂಡು, ಆತ್ಮದ ಪುದರು ಆತ್ಮನೇ ಆದುಪ್ಪುಂಡು. ಪನೊಡಾಪುಂಡತೆ ಮಹಾನಾತ್ಮ ಪಾಪಾತ್ಮ ಪಂದ್ ಪಾಪ ಪರಮಾತ್ಮ ಪಂದ್ ಏಪಲ ಪನ್ಪುಜೆರ್. ಕುಡ ನಿಕ್ಲೆನ್ ಪರಮಾತ್ಮ ಪಂದ್ ಎಂಚ ಪನೊಡಾಪುಂಡು? ಪರಮಪಿತ ಪರಮಾತ್ಮ ಅಂತ ಒರಿ ಆದುಲ್ಲೆರ್. ಆರೆ ಪರಂಪಿತ ಪರಮಧಾಮಡುಪ್ಪೆರ್. ನಿಕುಲು ಪರಮಾತ್ಮ ಸುಪ್ರೀಂ ಪಂದ್ ಪನ್ಪರು. ಆರು ನಿರಾಕಾರ ಆದುಲ್ಲೆರ್. ಇಂದು ಮಾತ ಸೇರ್ದಾಕ್ಲೆಗ್ ಅರೆಗ್ ಪರಮಾತ್ಮ ಪನ್ಪುನ ಪುದರಾದುಂಡು. ಅರೆನೇ ಮಾತೆರ್ಲ ನೆನಪು ಮಲ್ಪೆರು. ನಯನಹೀನರಿಗೆ ಮಾರ್ಗನು ತೊಜಿಪೊಲೆ ಪ್ರಭು ಪನ್ನಗ ಮಿತ್ತು ಬುದ್ಧಿ ಪೋಪುಂಡು. ಪರಮಾತ್ಮನ ಕಡೆಗೆ ಬನ್ನಗ ಮಾತ ರಹಸ್ಯವನ್ನು ತೆರಿಪಾವನಂಚಿನಾರು. ಪರಮಪಿತ ಪರಮಾತ್ಮ ಆದುಲ್ಲೆರ್. ನಿರ್ವಾಣಧಾಮಗು ಮುಕ್ತಿಧಾಮ ಪಂದ್ ಪನೊಡಾಪುಂಡು. ಏರ್ ಮಾತ ಆತ್ಮಲು ಸುರುಕು ಬರ್ಪೆರು ಅಕುಲು ಜೀವನ್ಮುಕ್ತಿಡ್ ಉಪ್ಪೆರು. ಐದು ಬೊಕ್ಕ ಜೀವನ್ಮುಕ್ತಿರ್ದು ಜೀವನ ಬಂಧನಡು ಬರ್ಪೆರು. ಪವಿತ್ರತೆ ಸುಖ ಶಾಂತಿ ಸತ್ಯಗೊಟ್ಟಿ ಇತ್ತನು. ಅಲ್ಪ ಒಂಜೇ ರಾಜ್ಯ ಉಪ್ಪುಂಡು. ಐಕ್ ಅದ್ವೈತ ರಾಜ್ಯ ಪಂದ್ ಪನೊಡಾಪುಂಡು. ಐದು ಬೊಕ್ಕ ದ್ವೈತ ರಾಜ್ಯ ಅರ್ಥಾತ್ ಭೂತದ ರಾಜ್ಯವಾದುಪ್ಪುಂಡು. ಸುರುಕು ಒಂಜೇ ಧರ್ಮ ಇತ್ತನು. ಇತ್ತೆ ಮಸ್ತ್ ಮಸ್ತ್ ಧರ್ಮಲುಂಡು. ಜೋಕುಲಿ ಇಡೀ ಸೃಷ್ಟಿ ಚಕ್ರನು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರಿಯೊಂದೇರು. ಬೇತೆ ವಾ ಸ್ಥಾನೊಡ್ಲ ಗುರಿ ಉದ್ದೇಶಲಿಜ್ಜಿ. ಈ ವೃಕ್ಷದ ಬೀಜ ರೂಪ ಮಿತ್ತುಲ್ಲೇರು ಪಂದ್ ನಿಕುಲು ಜೋಕುಲಿಗೆ ತೆರೆದುಂಡು. ಸುರು ಸುರುಕು ಸತ್ಯಯುಗದ ರಚನೆ ಆಪುಂಡು. ಐದು ಬೊಕ್ಕ ಸತ್ಯಯುಗತ್ತು ತ್ರೇತಯುಗವಾಪುಂಡು. ಇಡೀ ಸೃಷ್ಟಿಲ ಪರತ್ ತಮೋ ಪ್ರಧಾನ ಆವಡೆ ಆಪುಂಡು. ಇತ್ತೆ ನಿಕುಲು ಪರತ್ ಪ್ರಪಂಚಡುಲ್ಲಾರು. ಇನ್ನೇನು ಪೊಸ ಪ್ರಪಂಚ ಪಂದಲೆ ಪೂಜೆರು. ಹೊಸ ಸೃಷ್ಟಿ ಅಂತೂ ಸತ್ಯಗೊಟ್ಟಿತ್ತಂದು ಕಲಿಯುಗನು ಪರತ್ ಸೃಷ್ಟಿ ಪಂದ್ ಪನೊಡಾಪುಂಡು. ಪರತಾಪುನೆಟ್ಲ ಸಮಯ ಪತ್ತುಂಡು. ಸುರುಕು ಪೊಸದಾದಿತ್ತು ನಿತ್ಯ ಪರತಾದುಂಡು. ಇನಿ ಭಾರತಡು ಇತ್ತೆ ಮಾತೆರ್ಲ ಇಷ್ಟ ಮಲ್ಪೇರು ಪೊಸ ಪ್ರಪಂಚ ಆವಡು ಪಂದ್. ಐಟ್ ಪೊಸ ಪ್ರಪಂಚ ಆವಡು ಇಡೀ ಜಗತ್ತೇ ವಿಶ್ವಗೆ ಸರ್ವಶಕ್ತಿವಂತನ ಅಧಿಕಾರದ ರಾಜ್ಯ ಬರಡು ಪಂದ್. ದೇವಿ ದೇವತೆನ ರಾಜ್ಯನು ಸರ್ವಶಕ್ತಿವಂತನ ಅಧಿಕಾರದೇ ಸ್ಥಾಪನೆ ಮಲ್ತೇರು. ಆ ಸಮಯಡು ಬೇತೆ ವಾ ರಾಜ್ಯಲ ಇಜ್ಜಂಡ್. ಪ್ರತಿಯೊರಿ ಮನುಷ್ಯ ಸರ್ವಶಕ್ತಿವಂತ ಅತ್ತನ ಜ್ಞಾನಸಾಗರ ಸಾಧ್ಯ ಇಜ್ಜಿ. ಜ್ಞಾನಸಾಗರ ಸುಖದ ಸಾಗರ ಪನ್ಪುನ ಮಹಿಮೆಲ ಒರಿ ಬಾಬನನೇ ಆದುಂಡು. ಆಸ್ತಿಲ ಎಂಕ್ಲೆಗ್ ಅರೆರ್ದೇ ತೀಕೊಂಡು. ಬಾಬಲ ಸ್ವಯಂ ಯಾನ್ ಕಲ್ಪ ಕಲ್ಪಲ ಬರ್ಪೆ ಬತ್ತುದು ಈ ಭಾರತನು ಸ್ವರ್ಗವಾದ ಮಲ್ಪೆ ಪಂದ್ ಪನ್ಪೇರು. ಅರ್ಧ ಕಲ್ಪದ ಬೊಕ್ಕ ನಿಕುಲು ಆ ರಾಜ್ಯ ಭಾಗ್ಯನು ಕಲಿಯುವನವರು. ಮಾಯರ್ದು ಸೋಲುನ ಅನುಭವಿಸುವರು. ಮನಸ್ಸುದು ಸೋಲುನ ಪಾತೆರತ್ತು. ಮನಸ್ಸಂತೂ ಒಂಜಿ ಕುದುರೆದ ರೀತಿ ಆದು ಬಿಡ್ಪುಂಡು. ಮಾಯಲ ಮನಸ್ಸುನು ಆರಿಸದ ಬಿಡ್ಪುಂಡು. ಪಂಡ ಮಾಯ ಮಲ್ತು ಬಿಡ್ಪುಂಡು. ಮಾಯಲ ಪನ್ಪುಂಡು ವಾಹ್ ಎಂಕ್ಲ ಸೈನ್ಯರ್ದು ಅಲ್ಪಗು ಏರೇ ಪೋಡು ಏರೇ ಆವಡು ಎಂಚ ಪೋಯರೆ ಸಾಧ್ಯ. ಎಡ್ಡೆಡ್ಡೆ ಮಹಾರಥಿನಕ್ಲೊಂದು ಜಯಿಸು ಬಿಡ್ಪುಂಡು. ನಿಖಿಲ ಮಾಯದ ಜೊತೆ ಯುದ್ಧ ಆದುಂಡು. ಬಾಕಿ ಇಂದು ಒವ್ವೆ ಸ್ಥೂಲ ಆಯುಧದ ಲಡಾಯಿದ ಪಾತೆರತ್ತು. ಇನ್ನು ಮಾಯದ ಮಿತ್ತು ವಿಜಯನು ಪಡೆಪುನ ಲಡಾಯಿ ಆದುಂಡು. ಬಾಕಿ ಆ ಲಡಾಯಿಲಂತೂ ನಡತೊಂದು ಬೈದುಂಡು. ಸುರುಕು ಖಡ್ಗ ಎತ್ತುಂಡು, ಐದು ಬೊಕ್ಕ ಬಂದೂಕು ಬತ್ತುಂಡು, ಇತ್ತೆ ಬಾಂಬುಲು ಬೈದುಂಡು. ಇತ್ತೆ ನಿಕುಲು ಜೋಕುಲ ಬುದ್ಧಿಡು ಎಂಕುಲೆ ದೇವಿ ದೇವತೆದುಲ್ಲ ಪನ್ಪುನ ಉಂಡು. ಬೇತೆ ಸತ್ಸಂಗಡು ಎಂಕುಲೆ ದೇವಿ ದೇವತೆಲಾದುಲ್ಲ, ಎಂಕುಲೆ 84 ಜನ್ಮನ ತಂಡ ಪಂದ ಪನ್ಪುಜೆರು. ಇತ್ತೆ ಪತಿತರಾದುಲ್ಲ ಕುಡ ಎಂಕುಲೆ ಪಾವನಾವದುಲ್ಲ. ಈರೇ ನಯನಹೀನರ ನಿಕುಲೆ ನಯನಹೀನರಾದುಲ್ಲರು. ಈ ಕಣ್ಣುದ ಪಾತೆರತ್ತು. ಈ ಜ್ಞಾನದ ದಿವ್ಯ ದೃಷ್ಟಿದ ಪಾತೆರಾದುಂಡು. ಆತ್ಮವಂತು ತನ್ನ ಬಾಬನು ಮರತ್ತುದುಂಡು. ಸನ್ಯಾಸುಲು ಆತ್ಮನೇ ಪರಮಾತ್ಮ ಪಂದು ಪನ್ಪೇರು. ಬಾಬನೆ ಬತ್ತದ ಮೂಜನೇ ಕಣ್ಣನು ದೆಪ್ಪೇರು. ಆಂಡ ಆರು ದೇವತೆಲೆಗ್ ಮೂಜಿನೇ ಕಣ್ಣನು ತೊಜಿಪವೇರು. ಪಂಡ ಅಕುಲು ಮೂಜಿ ದೇವತೆಲೆಗ್ ಮೂಜಿನೇ ಕಣ್ಣನ್ನು ತೊಜಿಪವೇರು. ಎಂಚ ವಿಷ್ಣುಗ ಅಲಂಕಾರನು ತೊಜಿಪವೇರೋ ಅಂಚನೆ ದೇವತೆಲೆಗ್ ಮೂಜಿನೇ ಕಣ್ಣನು ತೊಜಿಪವೇರು. ಆಂಡ ಅಕಲ್ನ ಜ್ಞಾನದ ಮೂಜಿನೇ ಕಣ್ಣು ಓಪನ್ ಆಪುಜಿ. ಸತ್ಯಯುಗಟ್ಟು ಒಂಜಿ ವೇಳೆ ಎಂಕುಲು ಈ ರೀತಿ ತೀರ್ಥಗೆ ಬೂರೊಂದು ಪೋಪ ಪನ್ಪುನ ಈ ಜ್ಞಾನ ಇತ್ತಂಡ ಇತ್ತಿನೇ ಅಂಡ ಕುಡ ನರಕ ಎಂಕುಲೇ ನರಕವಾಸಿಯಾದುಪ್ಪ ಪಂದು ತೆರಿನಾಗ ಆ ರಾಜ್ಯ ಭಾಗ್ಯದ ಖುಷಿ ಬಿದರ್ದು ಪೋಪುಂಡು. ಈ ಜ್ಞಾನ ಈ ಸಮಯಡುಪ್ಪುಂಡು. ನಿಕುಲು ಮಧುರಾತಿ ಮಧುರ ಕಳೆದು ಪೋದು ತಿಕ್ಕಿನ ಮುದ್ದಾಯಿನ ಜೋಕುಲು ತೆರಿಯುಂದರು. ಎಂಕುಲು ಬಾಬನ ಕೈತಲ್ 5000 ವರ್ಷದ ಬೊಕ್ಕ ಬೈದ ಕುಡ ಎಂಕುಲ ರಾಜ್ಯ ಭಾಗ್ಯವನ್ನು ಪಡೆಯರಗೋಸ್ಕರ ಬಂದು ದುಂಬು 5000 ವರ್ಷದ ಬೊಕ್ಕ ಎಂಕುಲು ಬರೋಡಾಪುಂಡು. ಎಂಕುಲು ಆಲ್ರೌಂಡ್ ಪಾತ್ರಧಾರಿ ಆದುಲ್ಲ. ಎಂಕುಲೇ ದೇವತೆ ಆದುತ್ತ, ಎಂಕುಲೇ ಕ್ಷತ್ರಿಯರಾದ, ಐದು ಬೊಕ್ಕ ಎಂಕುಲೇ ಬ್ರಾಹ್ಮಣರಾದುಲ್ಲ. ಈ ಜ್ಞಾನ ಏರೆಗಲ ಇಜ್ಜಿ. ಗೀತಾ ಪಾಠಶಾಲೆ ಪಂಡ ಭಗವಂತನ ಪಾಠಶಾಲೆಯಾದುಂಡು. ಭಗವಾನ್ ವಾಚವಾದುಂಡು. ಆಂಡ ಆ ಜನಕುಲು ಕುಡ ಕೃಷ್ಣನ ಪುದರ್ನು ಪಾಡ್ದೇರು. ಕೃಷ್ಣ ಭಗವಾನ್ ವಾಚ ಅಂತೂ ಏಪಲಾಯರು ಸಾಧ್ಯ ಇಜ್ಜಿ. ಆಯಂತು ಬಾಲೆ ಆದುಲ್ಲೆ. ಆಯನ ಮಿತ್ತೆ ಏತೊಂಜಿ ಕಳಂಕ ಪಾಡ್ದು ಕೊಡ್ತೇರು. ಈತು ಜೋಕುಲಿತ್ತೇರು ಈತೊಂಜಿ ರಾಣಿಯರ್ನ ಅಪಹರಣ ಮಲ್ತೆ ಮೂಲಂತು ನಿಕುಲು ಮಾತ ನಿಕುಲಾದೆ ಬಲ್ತೊಂದು ಬೈದರು. ಏರ್ಲ ಬಲ್ತೊಂದು ಬತ್ತಿನತ್ತು ಬಲಿಪೊಂದು ಬತ್ತಿನತ್ತು. ಸರ್ಕಾರದ ರಾಜ್ಯಡು ಒಂಜಿ ವೇಳೆ ಏರಾಂಡಲ ಏರನಾಂಡಲ ಗಿಡತೊಂದು ಪೋಯೆರಡ ಕೇಸ್ ನಡಪುಂಡು. ಆಂಡ ಮೊಕುಲು ನಾವು ಏತೊಂಜಿ ವಿಚಿತ್ರವಾದುಂಡು. ಏತೊಂಜಿ ಜೋಕುಲು ಬತ್ತೆರು ಬಟ್ಟಿಡ್ಲ ಅವಡಿತ್ತುಂಡು. ಬ್ರದ್ದೆರು ಯುವಕರು ಜೋಕುಲು ಮಾತ ವರ್ಗದಕುಲು ಬಲ್ತು ಬತ್ತೆರು ಪಾರ್ವತೇರು. ಕೆಲವರು ಇಡೀ ಸಂಸಾರ ಸಹಿತ ಬತ್ತೆರು. ಮುಲ್ಪದ ಪಾತೆರನ್ನು ಕೃಷ್ಣನ ಜೊತೆ ಸೇರ್ಸದ ಉಲ್ಟಾ ಸುಲ್ಟಾ ಬರೆದು ಬಿಡ್ತೇರು. ಪತ್ರಿಕೆಡ್ಲ ಮಸ್ತು ವೈಭವೀಕರಣ ಮಲ್ತದೇರು. ಅಮೇರಿಕದ ಪತ್ರಿಕೆಡ್ಲ ಬರೆದಿತ್ತೇರು. ಓರಿ ಕಲ್ಕತ್ತಾದ ವ್ಯಾಪಾರಿ ಎಂಕ್ 14,180 ರಾಣಿಯರು ಬೋಡು ಇತ್ತೆ 400 ಜನ ತಿಕ್ಕದಿರು ಪಂದು ಆಯ್ನೆರ್ದವರ ಇಂದು ಮಾತ ಒಂಜಿ ಆಟವಾದುಂಡು. ಇದು ಪೊಸತದ ಲತ್ ಕಲ್ಪದ ದುಂಬುಲ ಇಂಚೆನೆ ಆದಿತ್ತನು. ಅಂಚೆನೆ ನಿಕಲ್ನ ಭಟ್ಟಿಲ ಹಾಕೊಂಡು ಎಂಚ ಸ್ಥಾಪನೆ ಆಪುಂಡು ಪಂದು ನಿಕುಲು ತಗೊಂಡಿತ್ತಾರೆ. ನಿಕುಲು ಮನುಷ್ಯರಿದ್ದು ದೇವತೆ ಆವೊಂದುಲ್ಲರು. ಜೀವನ್ಮುಕ್ತಿದಾತನು ತನ್ನ ಸ್ವಂತ ಅದು ಮಲ್ತೊನ್ನೆರ್ದವರ ಸೆಕೆಂಡ್ ನಿಕುಲು ಆಸ್ತಿನ ಪಡೆವನ್ನ ಹಕ್ಕುದಾರರಾದ ಪೋರು. ಜನಕಗುಲ ಸೆಕೆಂಡ್ ಸಾಕ್ಷಾತ್ಕಾರ ಆಂಡ್ ಎಂಕ್ಲೆಗ್ ಜನಕನ ರೀತಿ ಜ್ಞಾನ ಕೊರ್ಲೆ ಬಂದು ಪನ್ಪೇರು. ಜನಕ್ಕೆ ಅಂತೂ ತ್ರೇತೋಡು ರಾಜ್ಯಭಾಗ್ಯನು ಪಡೆ. ಬಾಬಾ ಸುರುಸುರುಕು ತೆರಿಪದೆರು. ಇತ್ತೆ ನಿಕುಲು ಜೋಕುಲ ಬುದ್ಧಿಡುಂಡು ಎಂಕ್ಲ ಎದುರುಗು ಏರು ಕುಲ್ದೇರು. ಶಿವನ ಮಂದಿರದ ಎದುರುಡು ಬಸವನ ದೀಪೇರು. ಬಸವನ ಮಿತ್ತು ಮನುಷ್ಯರು ಕುಲ್ವೇರು. ನಿರಾಕಾರ ಶಿವನ ಎಂಚ ಕುಲ್ಲವೇರು ಅತ್ತನ ನಿರಾಕಾರ ಶಿವ ಎಂಚ ಕುಲ್ವೇರು. ಆಯನ ದ್ವಾರ ಕುಡ ಶಂಕರನು ಕುಲ್ಲವೇರು. ಎಂಚಿನೆಲ್ಲ ತೆರಿಯೊಂದಿಜೆರು. ಗೀತೆರ್ಲ ಪನ್ಪೇರು ನಯನಹೀನರಿಗೆ ಮಾರ್ಗ ತೋಜಿಪೊಲ ಅಂದು. ಮಾತೆರ್ಲ ಬುದ್ಧಿಹೀನ ಕುರುಡಾದುಲ್ಲೇರು. ಪ್ರಜೆಗಳನ್ನ ಮಿತ್ತು ಪ್ರಜೆಗಳನ್ನ ರಾಜ್ಯ ಬಂದು ಪಿರವು ರಾಜ್ಯ ರಾಜ ರಾಜ್ಯನು ನಡಪೊಂದಿತ್ತೆ ದುಂಬು. ಏರಾಂಡಲ ಕಠಿಣವಾಯಿನ ವಿಕರ್ಮನು ಮಲ್ಪನಗ ರಾಜನು ತೀರ್ಮಾನ ಕೊರೊಂದಿತ್ತೆ. ಇತ್ತೆ ಪ್ರಜೆಗಳನ್ನ ಮಿತ್ತು ಪ್ರಜೆಗಳನ್ನ ರಾಜ್ಯ ಉಂಡು. ಇತ್ತೆ ಒರಿಯನ ಮಿತ್ತು ಒರಿಯನಂತೆ ನ್ಯಾಯಾಧೀಶ ಆದುಲ್ಲೇರು. ಮಸ್ತು ವಿಚಿತ್ರವಾದುಂಡತ್ತೆ. ಇಂದು ಬೇಹದ್ದದ ನಾಟಕವಾದುಂಡು. ಇಂದು ನಿಕುಲೇ ತೆರಿಯೊಂದರು ಬೇತೆ ಏರ್ಲ ತೆರಿ ಪಂಡ್ರೆ ಸಾಧ್ಯ ಇಚ್ಚು. ಪೇಣದ ತರಹ ಈ ನಾಟಕಲ ಸಹ ನಡತೊಂದೇ ಒಪ್ಪುಂಡು. ಟಿಕ್ ಟಿಕ್ ಬಂದು ನಡತೊಂದೇ ಒಪ್ಪುಂಡು. ಈ ಸೃಷ್ಟಿಚಕ್ರ ತಿರುಗೊಂದೇ ಒಪ್ಪುಂಡು. ಈ ಪ್ರಪಂಚದ ಇತಿಹಾಸ ಭೂಗೋಳನು ಏರ್ಲ ತಿರಿಯೊಂದಿಜೀರು. ಈಶ್ವರನ ಆಜ್ಞೆದ ಲೆಕ್ಕನೆ ಇರೆಲ ಅಲ್ಗೊಂದುಪ್ಪುಂಡು ಪಂದು ಪನ್ಪೇರು. ಆಂಡ ಇಂದು ನಾಟಕವಾದುಂಡು. ಒಂಜಿ ಕೆಲೆಂಜಿಲ ಮುಲ್ಪೊರ್ದು ರಾದು ಪೋಂಡ ಕಲ್ಪದ ಬೊಕ್ಕಲ ಇಂದು ಪುನರಾವರ್ತನೆ ಆಪುಂಡು. ನಾಟಕನು ತೆರಿಯೊನುಡಾಪುಂಡು. ಮನುಷ್ಯರೇ ತೆರಿಯೊನುರು. ಬಾಬಾ ಏತೊಂಜಿ ಎಡ್ಡೆ ತೆರಿಪದು ಕೊರ್ಪೇರು. ಬಾಬಾ ಇಡೀ ವಿಶ್ವದ ಸರ್ವಶಕ್ತಿವಂತ ಅಧಿಕಾರಿ ಆದುಲ್ಲೇರು. ಆಂಡ ಯಾನ್ಲ ಡ್ರಾಮದ ಬಂಧನೋಡು ಬಂಧಿತಾದುಲ್ಲೆ ಬಂದು ಪನ್ಪೇರು. ಯಾನು ಸ್ವತಃ ಬತ್ತದು ಪತಿತೆರನ್ನು ಪಾವನ ಮಲ್ಪೆ. ಇತ್ತೆ ನಿಕುಲು ಬಾಬರ್ದು ಶಕ್ತಿನು ಮಾಯದ ಮಿತ್ತು ವಿಜಯ ಪಡೆಯರಗೋಸ್ಕರ ದೆತೊನೊಂದುಲ್ಲಾರು. ಮಾಯ ಶತ್ರುನೇ ನಿಕುಲೇನು ಸಂಪೂರ್ಣ ಕಂಗಾಲಾದ ಮಲ್ತುಂಡು. ಆರೋಗ್ಯಲ ಇಜ್ಜಿ ಐಶ್ವರ್ಯಲ ಇಜ್ಜಿ ಇತ್ತೆ ಎಂಕುಲೇ ವಿಶ್ವದ ಮಾಲೀಕ ಒಂದುಲ್ಲ ಬಂದು ನಿಕುಲೇ ತಿರುಗನು. ಅಲ್ಪ ಆರೋಗ್ಯ ಐಶ್ವರ್ಯ ಸಂತೋಷ ಮಾತಲಪ್ಪುಂಡು. ಪರಮಾತ್ಮಗ ಪನೋಡಾಪುಂಡು. ಬತ್ತದ ಮಾರ್ಗಂ ತೊಜ್ಪಲೆ ದಯ ತೊಜ್ಪಲೆ ಬತ್ತದ ಮುಕ್ತಿ ಜೀವನ್ ಮುಕ್ತಿ ಕೊರ್ಲೆ ಪಂಡು. ಆತ್ಮ ನೆಲೆಪ್ಪೆರು. ಓ ಬಾಬಾ ಬತ್ತದ ಎಂಕ್ಲೇನ ದುಃಖೋದು ಬುಡ್ಪದ ಸ್ವರ್ಗೋಡು ಸುಖಿಯಾದ ಮಲ್ಪಲೆ ದುಃಖ ಹರ್ತ ಸುಖಕರ್ತ ಪಂದು ಗಾಯನ ಉಂಡು. ಬಾಬಾನೇ ಸುಖನು ಕೊರ್ಪೇರು. ಐದು ಬಕ್ಕಾರೇನು ಸ್ವರ್ಗೋಡು ನೆನಪು ಮಲ್ಪುನ ಅವಶ್ಯಕತೆನೇ ಉಪ್ಪುಚ್ಚು. ಮಾತಾ ಜೋಕ್ಲೇನು ಸುಖಿಯಾದ ಮಲ್ಪೇರು. ದುಂಬು ಅಜ್ಪ ವರ್ಷದ ವಯಸ್ಸುಡು ಜೋಕ್ಲೆಗ್ ರಾಜ್ಯ ಭಾಗ್ಯನು ಕೊರ್ದು ಅಕುಲು ವಾನಪ್ರಸ್ಥರು ಪೋಂದು ಇತ್ತೇರು. ಐನದವರ ಬೇಹದ್ದದ ಬಾಬಾ ಹೊನ್ಪೇರು. ಯಾನು ತೆರಿಯೊಂದೆ ನಿಕುಲ ಮಾತೆರೆಗ್ಲ ಬಾಯೆ ಮಸ್ತ್ ದುಃಖನು ಕೊರ್ತನು. ಆಯ್ನದವರ ಇತ್ತೆ ಲೆತ್ತೊಂದು ಪಾಯರ ಬೈದೆ ನಿರ್ವಾಣಧಾಮ ಅತ್ತನ ವಾನಪ್ರಸ್ಥ ಪನ್ಪುನ ಒಂಜೇ ಪಾತೆರಾದುಂಡು. ವಾನಪ್ರಸ್ಥ ಅರ್ಥಾತ್ ವಾನಿರ್ದು ಭಿನ್ನ ಸ್ಥಾನ ಸಿಹಿಯಾನ ಶಾಂತಿದ ಇಲ್ಲ ಅದುಂಡು. ಐದು ಬಕ ಎಂಕಲ್ನ ಮಧುರ ರಾಜಧಾನಿಗೆ ಪೋಪ ಇತ್ತೆ ದುಃಖಧಾಮವಾದನ್ನು ನಿಕುಲು ಪನ್ಪರು. ಎಂಕುಲು ಸದರ್ಶನ ಚಕ್ರಧಾರಿ ಆದುಲ್ಲ. ಬೊಕ್ಕ ಮಲ್ತೊಂದುಪ್ಪ ಸಂಪೂರ್ಣರಂತ ಅಂತಿಮುಡಾಪ. ಸುದರ್ಶನ ಚಕ್ರಧಾರಿ ಕೃಷ್ಣ ಅತ್ತನ ಶ್ರೀ ವಿಷ್ಣುಗು ಪನ್ಪೇರು. ಇಂದು ಎಂಚ ಆಯರೆ ಸಾಧ್ಯ. ಈ ಪಾತೆರನ್ನು ನಿಕುಲೆ ತಿರುವಂದ್ರೆ ಸಾಧ್ಯ. ಸುದರ್ಶನ ಚಕ್ರಧಾರಿಲೆಗ್ ಶಿವಬಾಬನೆ ಎಂಕ್ಲೇನು ಸ್ವದರ್ಶನ ಚಕ್ರಧಾರಿ ಆದ ಮಲ್ತೊಂದುಲ್ಲೇರು ಬಂದು ನಶೆಪ್ಪುಂಡು. ಎಂಕುಲು ಅಂತಿಮುಡು ಸಂಪೂರ್ಣರಾಪ. ಆಯ್ನದವರ ಅಲಂಕಾರನು ದೇವತೆಲೆಗೂ ಕೊಡ್ತೇರು. ದಯಪಂಡ ನಿಕುಲಿತ್ತೆ ಸಂಪೂರ್ಣರತ್ತು. ನಿಕುಲಿಗೆ ಅಲಂಕಾರ ಶೋಭಿಸವಜ್ಜಿ. ದೇವತೆಲು ಸಂಪೂರ್ಣ ಆದುಲ್ಲೇರು. ಆಯ್ನದವರ ಅಕ್ಲೆಗ್ ಕೊಡ್ತು ಬಿಡ್ತೇರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನಂಚಿನ ಜೋಕ್ಲಿಗು ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗು ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ, ಬೇಹದ್ದದ ನಾಟಕದ ರಹಸ್ಯನು ಬುದ್ಧಿಡು ದೀವೊಂದು ಇಂದು ದಾ ಇಂದು ದಾಲ ಪೊಸ ತತ್ತು ಪನ್ಪುನವು ಪಕ್ಕಾ ಮಲ್ತೊನೊಡಾಪುಂಡು. ಶಬ್ದರ್ದು ಬೇತೆನಾದ್ ಪಂಡ ದೂರ ಪೋದು ವಾನಪ್ರಸ್ಥ ಸ್ಥಿತಿಟ್ ಪೋಡಾಪುಂಡು ಪಂಡ ಶಾಂತಿಡ್ ಪೋಡಾಪುಂಡು. ರಡ್ಡ್, ಮಾಯಾ ಶತ್ರುನ ಮಿತ್ತ್ ವಿಜಯಿ ಆಯೆರೆಗೋಸ್ಕರ ಸರ್ವಶಕ್ತಿವಂತ ಬಾಬರ್ದು ಶಕ್ತಿನ ದೆತೊನೊಡಾಪುಂಡು. ಜ್ಞಾನ ನಯನಹೀನ ಆತ್ಮೊಲೆಗ್ ಜ್ಞಾನದ ನೇತ್ರನು ಜ್ಞಾನದ ಕಣ್ಣುನು ಕೊರಡಾಪುಂಡು. ವರದಾನ, ಮನಸ್ಸುನು ಶಾಂತ ಆತ್ಮನ ನಿಗ್ರಹ ಮಲ್ಪುನೆತ ಬದಲು ಎಡ್ಡೆ ಮನಸ್ಸನ್ನು ಮಲ್ಪುನಂಚಿನ ದೂರದೇಶಿ ಭವ. ಭಕ್ತಿಡ್ ಭಕ್ತರು ಏತ್ ಪರಿಶ್ರಮ ಮಲ್ಪೆರು, ಪ್ರಾಣಾಯಾಮ ಮಲ್ಪೆರು, ಮನಸ್ಸುನು ಶಾಂತವಾದ ದೀಪೆರು. ನಿಕುಲು ಮಾತೆರ್ಲ ಮನಸ್ಸುನು ಕೇವಲ ಒರಿ ಬಾಬನ ಕಡೆ ಜೋಡಣೆ ಮಲ್ಪರು, ಬ್ಯುಸಿ ಮಲ್ಪರು. ಆತೆ ಮನಸ್ಸನ್ನು ನಿಗ್ರಹ ಮಲ್ತಿಜರು, ಎಡ್ಡೆ ಮನಸ್ಸನ್ನು ಮಲ್ತಾರು. ಈತೆ ನಿಕ್ಕಲ್ನ ಮನಸ್ಸು ಶ್ರೇಷ್ಠ ಸಂಕಲ್ಪನ ಮಲ್ಪನವು ಆಯ್ನಿರ್ದವರ ಸುಮನಸಾದ ಸುಮನ ಆದುಂಡು ಪಂಡ ಎಡ್ಡೆ ಮನಸ್ಸಾದುಂಡು. ಮನಸ್ಸುದ ತಿರುಗಾಟ ಬಂದಾಂಡು, ನೆಲೆ ತಿಕ್ಕುಂಡು. ಆದಿ ಮಧ್ಯ ಅಂತ್ಯ ಮೂಜಿ ಕಾಲಂಲ ತೆರಿಯರು. ಆಯ್ನಿರ್ದವರ ದೂರ ದೇಶಿ ವಿಶಾಲ ಬುದ್ಧಿ ಆಯರು. ಇಂದಿರ್ದು ಪರಿಶ್ರಮರ್ದು ಬಿಡುಗಡೆ ಆಯರು. ಸ್ಲೋಗನ್: ಏರು ಸದಾ ಖುಷಿತ ಟಾನಿಕ್ ತಿನ್ಪೇರು ಅಕುಲು ಸದಾ ಆರೋಗ್ಯಶಾಲಿಲು ಬೊಕ್ಕ ಖುಷಿಯಾದುಪ್ಪೇರು. ಅಚ್ಚಾ, ಓಂ ಶಾಂತಿ.